ಹಲೋ ಗೈಸ್, ನಮಸ್ಕಾರ ಮಾತೆರೆಗ್ಲ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್. ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯೊಲ್ಲರಂದೆನ್ವೆ ಗೈಸ್. ದಾದೆ ಪಂಡ ಎಂಕೊಂಜಿ ನಿಕಲ್ಡ ಒಂಜಿ ವಿಷಯ ಶೇರ್ ಮಲ್ಪೆರಿತ್ತುಂಡು. ದಾದೆ ಪಂಡ ಒಂಜಿ 4 ದಿನರ್ದಿಂಚ ಯಾನ್ ದಿನೋಲ ವ್ಲಾಗ್ ಅಪ್ಲೋಡ್ ಮತ್ತೊಂದಿತ್ತೆ ಗೊತ್ತಂಡೆ. ಇತ್ತೆ ಒಂಜಿ ತಿಂಗಳು ದಿಂಚ ಯಾನ್ ದಿನೋಲ ವ್ಲಾಗ್ ಅಪ್ಲೋಡ್ ಮತ್ತೊಂದುಲ್ಲೆ ಒಲ್ಪಲ ಯಾನ್ ಸ್ಟಾಪ್ ಮಲ್ದಿಜ್ಜಿ ಒಂಜಿ ಡೇಲ ಬ್ರೇಕ್ ಮಂದಿಜ್ಜಿ. ದಿನೋಲ ಇಜ್ಜಿನೆಲ್ಲ ಏನು ವಾರಡ್ ಒಂಜಿ 4 ವ್ಲಾಗ್ ಗಂಡಲ ಅಪ್ಲೋಡ್ ಮತ್ತೊಂತೆ. ಸ್ಯಾಟರ್ಡೆ ಸಂಡೇ ಮಂತಿಜ್ಜಿನೆಲ್ಲ ಫ್ರೈಡೆ ಮುಟ್ಟ ಕಂಟಿನ್ಯೂಸ್ ವ್ಲಾಗ್ ಅಪ್ಲೋಡ್ ಮಲ್ತುಂತೆ. ಬಟ್ ಒಂದೊಂಜಿ 4 ದಿನರ್ದು ಇಂಕ್ ವ್ಲಾಗ್ ಅಪ್ಲೋಡ್ ಮನ್ಪೆರ ಆವೊಂದಿಜ್ಜಿ. ಬಿಕಾಸ್ ಅದೊಂಜಿ ಎಲ್ಲಿಯ ಪರ್ಸ್ನಲ್ ರೀಸನ್ ಇರ್ದಾತ್ರ ವ್ಲಾಗ್ ಅಪ್ಲೋಡ್ ಮನ್ಪೆರ ಆವೊಂದಿಜ್ಜಿ. ಬಟ್ ಅವು ದಾದ ಪರ್ಸ್ನಲ್ ರೀಸನ್ ಧ್ಯಾನ ನೆಕ್ಸ್ಟ್ ಏಪಾಂಡಲ ವ್ಲಾಗ್ ಮನ್ಪನಾಗ ಅತ್ತಂಡ ಟೈಮ್ ಬನ್ನಾಗ ಯಾನಿಕ್ಲೆ ಪನ್ಪೆ ಗೈಸ್. ಬಿಕಾಸ್ ಒಂಚೂರು ಸಿಚುವೇಶನ್ ಸರಿ ಇಜ್ಜಿ ನಮ್ಮ ಅಂಚಾದಿಂಕ್ ವೇ ವ್ಲಾಗ್ ಮಲ್ಪೆರ ಆವಡ್ ವೇ ವ್ಲಾಗ್ನ ಅಪ್ಲೋಡ್ ಮಲ್ಪೆರ ಅದು ಟೈಮ್ ತಿಕ್ಕದಿಜ್ಜಿ. ಬಿಸಿ ಆಂಡ್ ಒಂತೊಂತೆ ಪಕ್ಕ ಮೂಡ್ಲ ಇಜ್ಜಾಂಡ್ ವ್ಲಾಗ್ ಮನ್ಪುನ ಅತ್ತಂಡ ಎಡಿಟ್ ಮನ್ಪುನಲ್ಲ ಮೂಡ್ ಇಜ್ಜಾಂಡ್ ಅತ್ತಂಡ ವ್ಲಾಗ್ ಅಪ್ಲೋಡ್ ಮನ್ಪುನ ಅತ್ತು ವ್ಲಾಗ್ ಉಂಡು ಮನ್ಪುನನೇ ಎನ್ನ ಮಂಡೆಡ್ ಇಜ್ಜಾಂಡ್ ಇಂಕ್ ಯಾನ್ ವ್ಲಾಗ್ ಮಂತೊಂದಿತ್ತೆ ಅಪ್ಲೋಡ್ ಮಂತೊಂತೆ ಮನ್ಪುನನೇ ಎನ್ನ ಮಂಡೆಡ್ ಇಜ್ಜಾಂಡ್. ಸೊ ಅಂಚಿನ ಸಿಚುವೇಶನ್ ಇತ್ತು ಅಂಚಾದಿಂಕ 4 ದಿನರ್ದು ವ್ಲಾಗ್ ಮಲ್ಪೆರ ಇಜ್ಜಿ. ದಾಯಿ ಪನೊಂದುಲ್ಲೆ ಪನ್ನಾಗ ಇಂಕ್ ನೆನಪಾಂಡೆ ಇಂಕ್ ಲಾಸ್ಟ್ ಟೈಮ್ ಎನ್ನ ಸಬ್ಸ್ಕ್ರೈಬರ್ನ ಕುತಿಕನಾಗ ಎಂಡ ಪಂದಿತ್ತೇರು ಗೊತ್ತಾಂಡೆ ಈರ್ ಡೈಲಿ ವ್ಲಾಗ್ ಮನ್ಪ್ಲೆ ಅಂಚ ನಿಂಗೆ ಕಾಮೆಂಟ್ಸ್ ಎಲ್ಲ ಪನೊಂತೇವೆ ಡೈಲಿ ವ್ಲಾಗ್ ಮನ್ಪ್ಲೆ ಒಲ್ಪಲ ಸ್ಟಾಪ್ ಮಲ್ಪೋಚಿ ಎಡ್ಡಾಪುಂಡು ವ್ಲಾಗ್ ತೀಯರೆ ಅಂಚ ಪೂರ ಪಂದಿತ್ತೇರು. ಸೊ ಐಕ್ಬೋರ್ಡ್ ಅದು ಕೆಲವರ ವೆಯ್ಟ್ ಮಲ್ತೊಂದುಪ್ಪೇರು ಗೊತ್ತಾನೆ ನಮ್ಮ ಇಂದುವೆ ಟೈಮ್ ವ್ಲಾಗ್ ಪಾಡ್ನಾಗ ತೂಯರ ವೆಯ್ಟ್ ಮಲ್ತೊಂದುಪ್ಪೇರು. ಸೊ ಅಂಚಾದುಪ್ಪನಾಗ 4 ದಿನರ್ದು ವ್ಲಾಗ್ ಪಾಡ್ದಿಜಿಂದಾನಾಗ ಅಕ್ಲಿಗ್ಲ ಒಂದು ಜಾವು ಮೊಲ್ನ ವ್ಲಾಗ್ ಸ್ಟಾಪ್ ಆಂಡಾದು ಪೋಡ್ದು ಮುದಲಕ್ಕನೆ ಮೊಲು ತಿಂಗೋಲು ಗೋರ ವ್ಲಾಗ್ ಪಾಡೋಲ್ಲ ಅದು ಪೋಡು ಒಂಜಿ ತಿಂಗೋಲು ಮಾತ್ರ ಕಂಟಿನ್ಯೂಸ್ ವ್ಲಾಗ್ ಮಲ್ತಿನ ಅದು ಪೋಡು ಅಂಚ ಪೂರ ಮೈಂಡಿಗೆ ಬರ್ಪುಂಡು ಗೊತ್ತಾಂಡೆ. ಸೊ ಐಕ್ಬೋರ್ಡ್ ಅದು ಯಾನು ಎನ್ನ ವ್ಯೂವರ್ಸ್ಗಳ ಎನ್ನ ಸಬ್ಸ್ಕ್ರೈಬರ್ನಕ್ಲೆಗ್ಲ ಪಂಡ್ರೆಗೋಸ್ಕರ ಯಾನು ವ್ಲಾಗ್ ಮಲ್ಪನೊಂದುಲ್ಲೆ ಎನ್ನ ಒಂಚೂರು ವ್ಲಾಗ್ ಅಂಚಿಂಚಾವು. ಬಟ್ ಯಾನು ಒವೇ ರೀತಿ ಇಡ್ಲ ವ್ಲಾಗ್ ಸ್ಟಾಪ್ ಮಲ್ಪುಜಿ ಸ್ಟಾಪ್ ಮಲ್ದಿಲ್ಲ ಇಜ್ಜಿ ಯಾನು ಕಂಟಿನ್ಯೂ ಮಲ್ಪೆ ವ್ಲಾಗ್ ಇತ್ತೆ ಪ್ರೆಸೆಂಟ್ ಎನ್ನ ಸಿಚುವೇಶನ್ ಒಂಜಿ ಕರೆಕ್ಟ್ ಇಜ್ಜಿ ಗೈಸ್. ಅಂಚಾದ ಇಂಕ ಒವೇ ವ್ಲಾಗ್ನ ಅಪ್ಲೋಡ್ ಮನ್ಪುಲಕ ಇಜ್ಜಿ. ಬಟ್ ಇತ ಓಕೆ ಯಾನು ಒಂಚೂರು ಏನ ದುಮ್ಮದ ವ್ಲಾಗ್ನ ಪೂರ ಕೆಲವೊಂಜಿ ಎಡಿಟ್ ಮಲ್ದಿನ ಉಂಡು ಅವೇನು ಅಪ್ಲೋಡ್ ಮಲ್ತೊಂದು ಪೋಪೆ ಓಕೆನಾ. ಮೊಕ್ಕ ನೆಕ್ಸ್ಟ್ ಓಂಡ ಪೊಸತ್ತು ವ್ಲಾಗ್ ಮಲ್ಪೆರ್ತೇನೆ ನಾನು ಮಲ್ಪೆ ಅಪ್ಲೋಡ್ ಮಲ್ಪೆ ಓಕೆ. ಇಂಕ್ ಪಂಡ್ರೆತ್ತಂಡು ಸಿಚುವೇಶನ್ ಇಂಚ ಉಂಡು. ಸೊ ಐಕ್ಬೋರ್ಡ್ ಅದೆನ್ನ ವ್ಲಾಗ್ ಬೈಜ್ಜಿ ಗೈಸ್ ಓಕೆನಾ. ಅಂಚ ನಿಗುಲ್ ಪೂರೆರ್ಲ ಇಂಕ್ ಇಂಚನೆ ಸಪೋರ್ಟ್ ಕೊರ್ಪಾರ ಇಂಚನೆ ಮೋಕೆ ಕೊರ್ಪಾರಂದು ಯಾನು ಎನ್ನದೆ ಒಲ್ಪಲ ಇಂಕ್ ಮೋಕೆ ಕಮ್ಮಿ ಮಲ್ಪುಜಾರಂದ್ಲ ಎನ್ನದೆ ಎನ್ನ ವ್ಲಾಗ್ ಬೈಜ್ಜಿ ಬಂದು ನಿಕ್ಲ ಮೋಕೆ ಕಮ್ಮಿ ಮಲ್ಪುಜಾರಂದು ಯಾನು ಎನ್ನದೆ. ಎನ್ನ ಸಬ್ಸ್ಕ್ರೈಬರ್ ಉಂಡತೆ ಗೈಸ್ ಇತ್ತೆ 5,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಪಿನೆಟ್ ಉಂಡು ಕೈತಲ್ ಬೈದೆ ಯಾನು ಎನ್ನದಿತ್ತೆ ಈ ಮಂತ್ದುಲೈ ಈ ವೀಕ್ದುಲೈ ಎನ್ನ 5,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆವೋಡು ಯಾನು ಎನ್ನದಿತ್ತೆ. ಬಟ್ ಕೆಲವೊಂಜಿ ರೀಸನ್ ಹಿಡ್ದು ಎನ್ನ ವ್ಲಾಗ್ ಏನು ಅಪ್ಲೋಡ್ ಮನ್ಪಂದೆ ವ್ಯೂಸ್ ಪೂರ ಕಮ್ಮಿ ಆತಂಡು. ಸೊ ಅಪ್ಲೋಡ್ಲ ಆದಿಜ್ಜಂದು ಎನ್ನ ಸಬ್ಸ್ಕ್ರೈಬರ್ಲ ಕಮ್ಮಿ ಆಯಿರು ಓಕೆನಾ. ಕಮ್ಮಿ ಆರ್ಪಣ ಅಂಚತ್ತು ಇನ್ಕ್ರೀಸ್ ಆವೊಂದಿಜ್ಜಾಂಡು ಓಕೆ ಮಲ್ಲಿಜ್ಜಿ. ಬಟ್ ಒಲ್ಪಲ ಇನ್ನ ಸಬ್ಸ್ಕ್ರೈಬರ್ನಕ್ಲೆಗ್ ಡಿಸಪಾಯಿಂಟ್ಮೆಂಟ್ ಮನ್ಪೆರ್ಲೆಂಕ್ ಇಷ್ಟೇ ಇಜ್ಜಿ ಏನು ವ್ಲಾಗ್ ಅಪ್ಲೋಡ್ ಮಂತೊಂದು ಪೋಪೆ ಗೈಸ್. ತೂಕ ಎನ್ನ ಯಾನು ಎಡಿಟ್ ಮಂತದ್ದು ಒಂಚಿ 2-3 ದಿನ ಟೈಮ್ ತತ್ತೊಂದು ಎಡಿಟ್ ಮಂತದ್ದು ವ್ಲಾಗ್ ಅಪ್ಲೋಡ್ ಮನ್ಪೆರೆ ಟ್ರೈ ಮಲ್ಪೆ ಓಕೆ. ಸೊ ಒಲ್ಪಲ ಸ್ಕಿಪ್ ಮಲ್ಪೋಜಿ ಗೈಸ್ ಓಕೆನಾ. ಎನ್ನ ಪ್ರೀವಿಯಸ್ ವ್ಲಾಗ್ ಪೂರ ತೂವೊಂದು ಪುಲೆ ಯಾನು ಇಂಚನೆ ಟಚ್ಡ್ ಉಪ್ಪುಲೆ ಎನ್ನೊಟ್ಟಿಗೆ ಓಕೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕು ಯಾನಿಕ್ಲೆಗ್. ಸೊ ಬಾಯ್ ಬಾಯ್.